ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಎಂಚಲ್ಲರು ಮಾತೆರ್ಲ ಸೌಖ್ಯಲ್ಲರನ್ನೆನ್ವೆ. ಸೊ ಗಾಯ್ಸ್, ಇನಿ ಒಂಜಿ ಖುಷಿತ ವಿಷಯ ಪಂಡ್ರುಂಡು ನಿಕಲ್ಡ ದಾದೆ ಪಂಡ ನಮ್ಮನ ಫ್ಯಾಮಿಲಿ ಡೀನಿ ಆಜಿ ಸಾರ ಜನ ಇರವಿ. ಸೊ ಮಸ್ತ್ ಪಂಡ ಮಸ್ತ್ ಖುಷಿ ಅವೇ ಯೂಟ್ಯೂಬ್ ಫ್ಯಾಮಿಲಿ ಡೇ ಆಕ್ಲೆ ಗೊತ್ತಾಪುಂಡು ಇರೇ ಗೊತ್ತಾಪುಜಿ ಬಂದು ದಾದ ನಾಂಡ್ ಪಾಲ್ಪ ಇಚ್ಚಿತ ಆಗಣ. ಸೊ ನಮ್ಮನ ಯೂಟ್ಯೂಬ್ ಫ್ಯಾಮಿಲಿ ಆಜಿ ಸಾರ ಜನ ಇರವೆ. ಸೊ ಮಸ್ತ್ ಪಂಡ ಮಸ್ತ್ ಖುಷಿ ಒಂದುಂಡು ಇರೇಗ ಎಸ್. ಸೊ ನನಲಾತ್ ಮಸ್ತ್ ಜನ ಆವೋಡು ಎಂಚ ದೈ ಅಂದಪ್ಪ ಅಂದಾವು ಇರದಾಯ ಬೇಜಾರ್ ಬೊಚ್ಚಿ ಉಪ್ಪಟ್ ಇರದಾಯ ಬೇಜಾರತೆ ಅಂಚ ಅದು ಅಂದಂದು ಎಂಕ್ ಎನ್ನ ಯೂಟ್ಯೂಬ್ ಚಾನೆಲ್ ಮಲ್ಪೊಡಾಂಡ ಮೇರ್ನಾಲ ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟ್ ಉಂಡು. ದಾಯ್ ಪಂಡ ಮೇರೆ ಇಂಕ್ ಒಂಚೂರು ಮಲ್ಪು ಸ್ಟಾಪ್ ಮಲ್ಪೊಚ್ಚಿ ಯೂಟ್ಯೂಬ್ ಮಲ್ಪು ಕಂಟಿನ್ಯೂ ಮಲ್ಪು ಓಂಡು ನಿನ್ನ ವಿಡಿಯೋಸ್ ಬರ್ಪುಜಿ ಬಂದು ಮೇರು ಪಂದ್ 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 ಏನೋ ಮೇರ್ನ ಮೋಟಿವೇಶನ್ ನಾನು ಅಪ್ಲೋಡ್ ಮಲ್ಪೆರಸು ಮಲ್ತೀನಿ. ಮಿಡ್ಲ್ 4 ತಿಂಗಳ ಸ್ಟಾಪ್ ಮಲ್ತಿತ್ತೆ ಮೇರು ಪ್ಲಸ್ ಎನ್ನ ಮಮ್ಮಿ ರಡ್ಡ್ ಜಂತ ಸಪೋರ್ಟ್ ಮಸ್ತ್ ಉಂಡು. ಅಂಡ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್. ಅಂಚನೆ ಏರ್ ಪೂರ ತುಲೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ನಾ ವ್ಲಾಗ್ ತೂವೊಂದುಲ್ಲಾರ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆನಾ. ಅಂಡ್ ಇನಿತ ವ್ಲಾಗ್ ನಮ್ಮ ಶುರು ಮಲ್ಪುಗ ದಾದ ಪಂಡ ಇನಿ ನಮ್ಮ ಶುರು ಆತಂಡ ನಮ್ಮ ದಾದ ಇನಿ ದೂರ ಪೋಂದುಲ್ಲ ಪಂದು ಓಕೆನಾ. ಪಂಡ್ರವಲ್ಲಿ ಅತ್ತ ಯಾರೇ ಗೋಲ್ ಎಂದು ಗೊತ್ತುಜ ಎಂಚಾದು ಪಂಡ್ರವಲ್ಲಿಗೆ ಇನಿ ದೂರ ಪೋಂದುಲ್ಲ ಪಂಡ ಫಸ್ಟ್ ಪ್ಲಾನಿಂಗ್ ಇತ್ತೆ ಅಕ್ಕನಡೆ ಪೋಪುನ್ ಪಂದ್ ಅಕ್ಕನಡೆ ಪೋಪುನ ಎಡ್ ದುಂಬು ಎಂಕ್ ಒಂಚೂರು ಇಲ್ಲಾಕ್ ಪೋಡು ಇನಿ ಇಲ್ಲಾಕ್ ಪೋದು ಐಡ್ ದುಂಬು ನಮಕ್ ಒಂಚೂರು ಫೋಟೋಸ್ ಜಪ್ಪರುಂಡು ಅವು ಓ ಪ್ಲೇಸ್ ಅಂದು ಗೊತ್ತುಜಿ ಅಂಚ ಅಡೆ ಪೋದು ಒಂಚೂರು ಫೋಟೋಸ್ ಪೂರ ದೆತ್ತದು ಒಂದ್ ಮೇ ಬಿ ಪಿಲಿಕುಳ ಆತನ ಸರಿಪಳ ಎಂಡ್ ಪಾಯಿಂಟ್ ಅಂಚ ಪೋಯಿ ಪಿಳುಕ್ಲಾಗವತ್ತ ನಮ್ಮಲ ನಮ್ಮ ರಡ್ಜಂತಲ್ಲ ಅವಿ. ಸೊ ಪಿಲಿಕುಳ ತಂಡ ಸರಿಪಲ ಎಂಡ್ ಪಾಯಿಂಟ್ ಅಂಚ ಮಿನಿ ತಾನ್ ಒಂದ್ ಅಡೆ ಪೋದು ಫೋಟೋಸ್ ದೆತ್ತದು ಐಡ್ ಬೊಕ್ಕ ಅಮ್ಮನಿಲ್ಲಕ್ ಪೋಡು ಅಮ್ಮನಿಲ್ಲದ ಅಕ್ಕನಿಲ್ಲದ ದೂರ ಪ್ಲಾನ್ ಗೊತ್ತು ಪಾಪ ಅಕ್ಕ ಗಿಟ್ಟ ಕಾಲ್ ಮಲ್ತಿರ್ ಪಂಡಯನ್ ಬರೊಂದುಲ್ಲ ಬಂದು ನೆಕ್ ಮಲ್ತಿರಕ ಇದಕ್ ಕಾಂಡೆ ಬಂದ್ರ ಪೂಜ ಅಂಚೆ ಇಂಚದ ಬಂದು ನೆಕ್ ಮಲ್ತಿರು ಬಿಕಾಸ್ ಅರೆ ಪಾಪ ಪ್ರಿಪೇರ್ ಮಲ್ಪೊಡದೆ ಅವಳು ನಮ್ಮ ಸಡನ್ ಬರೋದಿಲ್ಲ ಪಡ ನಮ್ಮ ಕತ್ತು ಎಂಕಾತುಂಡ ಇತ್ತಿನ ಇಟ್ಟು ಕೊಡ್ತಲ್ಲ ಮೆರೆಗ್ ಮೈದುನಾಗ್ ಅದೇ ಅನ್ಪುಂದುಲ ಇರು. ಸೊ ಅಂಚಾದು ಅವನ್ ಅಂಡ್ ಇತ್ತೆ ನಮ್ಮ ಫೋಟೋಸ್ ಪೂರ ದೆತ್ತದು ತಿಕ್ಕ ಗೈಸ್ ಓಕೆ. ಅಂಡ್ ಮೂಜಿ ದಿನ ಆಫೀಸ್ ಲೀವ್ ಪಾಡ್ದೆ ಮುರಳಿ ಯಾಪ ಲೀವ್ ಪಾಡಿ ಸಾಟರ್ಡೆ ಹಿಡ್ದು 3 days ಲೀವ್ ಒಂಜಿ ದಿನ ಲೀವ್ ಎಂಕ್ ಸಂಡೇ ಅಂಡ್ ಇನಿ ಸಂಡೇನೆ ಮಂಡೆ ಆಗ್ತೀರ್ನ ಮಂಡೆ ಸಾಟರ್ಡೆ ತೇನಿ ಸಾರಿ ಸಂಡೇ ತೇನಿ ಸಂಡೇ ಗೈಸ್ ಇನಿ ಜೋಕ್ಲೆ ರಜೆ ಉಂಡಿನಿ ಅಂಚ ಎಂಕ್ಲ ರಜೆ ಅಂಡ್ ಸೊ ಅಂಚ ಐತೆ ಪಿದಡ್ಗ ನಮ್ಮ ಪೋಯಿ ಪೋದು ಅಕ್ಕನಲ್ಪ ಬೊಕ್ಕ ಅಲ್ಪ ಪ್ರತಿಕ್ದು ನನ್ನ ವ್ಲಾಗ್ ದಾದ ಪೂರ ಅಪ್ನವೇನ್ ಪೂರ ಕಂಟಿನ್ಯೂ ಮಲ್ತೊಂದು ಪೋಪೆ ಓಕೆನಾ. ಮೇರೆ ರೀಲ್ಸ್ ಮಲ್ ಪೊಡಿತನ್ಗೆ ಗೈಸ್ ಕಾರ್ದ ರೀಲ್ಸ್ ಬೆಟ್ಟೆ ಯಾನು ಪೋಯ್ ಜರ ಇರು ಆತ್ವಂಗಾರ వచ్చి ಎಜನೆ ಎಂಜನೆ ಡ್ಯಾನ್ಸ್ ಅತ್ತು ಓಗ ಕಾರದ ಬಗ್ಗೆ ಯಾನ್ ಬಗ್ಗೆ ನ ಕಾರ್ ಓಕೆ ಯಾನ್ ಫಸ್ಟ್ ಲವ್ ಓಕೆ ಯಾನ್ ಮನ್ಪವೇರೇನು ಏನ ಬುರ್ದು ರೀಲ್ಸ್ ಮಲ್ಪುನ್ ನಂತೂರ್ ಕೈತಲ್ ಬತ್ತ ಪೂಜೆ ತೊಂಡ್ರುಂಡ ಅವೆಂಕ್ ನಂತೂರ್ ಸ್ವಲ್ಪ ಸೈಟ್ ಪಾಡ್ಲೆ ಯಾನ್ ಪನ್ಪೇರೆ ಗೊಲ್ಪ ಯಾನ್ ಕುಲ್ದಿನ್ ಬಸ್ಟ್ ಗೈಸ್ ಯಾನ್ ಎಂಚ ತೋಜೊಂದುಲ್ಲೆ ಪನ್ಲೆ ನಿಕ್ಲೆ ಗಿತ್ತೆ ಈ ಮುಲ್ಪಕುಲ್ ಒಂದು ಗೊತ್ತಾವಂತ ಅದು ಕ್ಲಿಯರ್ ಬರಂದ್ ಗೊಕ್ಕೆ ಅಂತ ಪವೇ ಯಾನ್ ಎಂಚ ತೋಜು ಅಂತ ಪನ್ಲೆ ನೀ ಇರ್ದೆಲಿ ಪುಂದಾಯಿಗೆ ತೆಲಿಪುಂದಾಯ ಪನ್ಲೆ ಸೊ ಯಾನ್ ಎಂಚ ತೋಜು 6 ಇಂಚ ತೋಜು ಪನ್ಲೆ ಆರೆಂಜಿನಿ ನಾರ್ಮಲ್ ಅರ್ನ ಮೇಕಪ್ ಮನ್ಪದ್ಲೆ ರಿಯಾಕ್ಟ್
ಲಿಪ್ಸ್ಟಿಕ್ ಬೊಕ್ಕ ಐಲೈನರ್ ಪಾಡ್ನ ಬೆಟ್ಟಿಗೆ ಮೇಕಪ್ ಆಪುಜಿ ಗೊತ್ತಾಂಡತಿ ಲಿಪ್ಸ್ಟಿಕ್ ಶೋರ ಚಾಲೆಂಜ್ ಇರಗ್ ಲಿಂಕ್ಲ ದಾದ ಗೊತ್ತಿನ ಬೊಕ್ಕೊಂಜಿ ಲಿಪ್ಸ್ಟಿಕ್ ಎಸ್ ಕರೆಕ್ಟ್ ಲಿಪ್ಸ್ಟಿಕ್ ಐಲೈನರ್ ಬೊಕ್ಕ ಒಂದು ನಮ್ಮ ಕಾಲಿ ಕ್ರೀಮ್ ಪೂರ ಪಾಡುವತ್ತೆ ನಮ್ಮ ಈ ಫೇರ್ ಅಂಡ್ ಲವ್ಲಿ ಅವು ಪೂರ ನಿಕ್ಲಿಗ್ ಮೇಕಪ್ ಬರ್ಪುಜಿ ಅವ್ ಅಂಡರ್ ನಮ್ಮ ನಾರ್ಮಲ್ ಪೊಂಡು ಗರ್ಲ್ಸ್ ಪಾಡುವರತೆ ಅವು ಬರ್ಪುನ್ ಏಪ ನಮ್ಮ ಮೋನಿಗ್ ಫೌಂಡೇಶನ್ ಪೂರ ಪಾಡುವನ ಫೌಂಡೇಶನ್ ಕನ್ಸಿಲರ್ ಅಂಚ ಕೌಂಟರ್ ಅಂಚ ಪೂರ ಪಾಡುವನ ಐಕ್ ಮೇಕಪ್ ಒಂದು ಕನ್ಪೇರ್ ಐಕ್ ಓವರ್ ಮೇಕಪ್ ಈ ಬ್ರೈಡಲ್ ಮೇಕಪ್ ಪೂರ ಮನ್ಪೇರತೆ ಅವು ಪೂರ ಮೇಕಪ್ ಒಂದು ನಾರ್ಮಲ್ ಗರ್ಲ್ಸ್ ಪಾಡ್ನ ಲಿಪ್ಸ್ಟಿಕ್ ಎಂಚಿನಿ ಆಂಜೋಕ್ಲೆಗ್ ದಾದ ಗೊತ್ತುಂಡೆ ಟೇಸ್ಟ್ ಇಜ್ಜಂದಿನ ಆಂಜೋಕ್ಲ್ ಆಕುಲ್ ದಾದ ಪಂಡ ಆಕ್ಲೆ ಕಾಲಿ ಒಂಜಿ ಲಿಪ್ಸ್ಟಿಕ್ ಐಲೈನರ್ ಪೂರ ಪಾಡ್ನ ಪೆಟ್ಟಿಗೆ ಮೇಕಪ್ ಬೋ ಒಂಜಿ ದೊರ್ತುದಲ್ದಲ ಮೋನಿಗ್ ಪೋಪೇಂದು ಅನ್ಪೇರ್ ಅವು ಆಕ್ಚುಲಿ ಮೇಕಪ್ ಅಂಡರ್ ಬರ್ಪುಜಿ ನಮ ಕಂಚಿ ಮೇಕಪ್ ಬರ್ಪುಜಿ ಮೇಕಪ್ ಮಂಡ ಫೌಂಡೇಶನ್ ಯಾಲ್ನ ಫೌಂಡೇಶನ್ ಪಾಡುವೆ ಇಜ್ಜಿಂದಿಜ್ಜಿ ಯಾನ್ ಈ ಮದ್ಮೆ ಫಂಕ್ಷನ್ ಗೆ ಪೂರ ಪೋನಾಗ ಫೌಂಡೇಶನ್ ಪಾಡುವೆ ಬಟ್ ನಾರ್ಮಲ್ ಇಂಚ ಪೋನಾಗ ಯಾನ್ ಫೌಂಡೇಶನ್ ಯೂಸ್ ಮನ್ಪುಜಿ ಯಾನ್ ಪಾಡ್ನು ಫೇರ್ ಅಂಡ್ ಲವ್ಲಿ ಕ್ರೀಮ್ ಓಕೆನಾ ಫೇರ್ ಅಂಡ್ ಲವ್ಲಿ ಕ್ರೀಮ್ ಬೊಕ ಪಾಂಡ್ಸ್ ತಕ್ಲ ಒಂಜಿ ಕ್ರೀಮ್ ಉಂಡು ಅವು ಪಾಡ್ನು ಬಾಕಿದೆ ನಂದು ಪೂರ ಫೌಂಡೇಶನ್ ಪೂರ ಇಂಚ ಮದಿಮೆದ ಫಂಕ್ಷನ್ ಪೂರ ಮಾತ್ರ ಪಾಡ್ನು ನಾರ್ಮಲ್ ಅದು ಇಂಚ ಔಟಿಂಗ್ ಪೋನಾಗ ಆಫೀಸ್ ಪೋನಾಗ ಅವಲ ಏನ್ ಪಾಡುಜಿ ಲಿಪ್ಸ್ಟಿಕ್ ಪೊಕ ಐಲೈನರ್ ಅಂತ ಪೌಜಿ ದಯ ಪಂಡ ಅವು ಒಂಚೂರು ನಮಕ್ ಲುಕ್ ತೋಜು ನೈಟ್ ಗೊತ್ತಾಂಡೆ ಇಂದು ಕೆಲವು ಗೊತ್ತಿಜಂದ ಪುರ ಕೆಲವರು ಪನ್ಪೇರ್ ಗೊತ್ತಾನೆ ಮೆರ್ನ ಲಕಾನಿ ಮೇಕಪ್ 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 ಅಂದು ಅಕ್ಲಿಗೋಸ್ಕರ ಅನ್ನು ಪಡ್ಡೀನಿ ಓಕೆನಾ ನಂಜಾಪಿ ಬಟ್ ಬೊಕ ನಂಜಾಪಿನ್ ಬೊಕ ತಾನೆ ಮೆರೆಗ್ಲ ನಮ್ಮ ಪಿದಟ್ನಾಗ ಪುರ ಪೊರ್ಲು ತೋಜು ಅತೆ ಪೊರ್ಲು ತೋಜಿನಾಗ ಮಕ್ಳೆ ನಂಜಾಪು ಅತೆ ಯಾನು ನಲೆ ನಿಕ್ ಪನ್ಪು ನಂಜು ನಂತೂರ್ ಸರ್ಕಲ್ ದಲ್ಪ ಬತ್ತ ಗೈಸ್ ಟ್ರಾಫಿಕ್ ತೋಲೆ ನಂತೂರುಡು ಆ ಸೈಡ್ ಪೋಯ ಈ ಸೈಡ್ ಪೋಯಿ ಈ ಸೈಡ್ ಪೋಯಿ ಈ ಸೈಡ್ ನಡ್ಪುನು ಸೊ ಎಂಕೊಂಚೂರು ಪೂಜೆ ತೊಂಡೋಡು ಸ್ವಲ್ಪ ಸೈಡ್ ಪಾಡ್ಲೆ ಗೈಸ್ ಕುಡುಪು ಟೆಂಪಲ್ ಕೈತಲಾಯ ಅಂದೆ ಕುಡುಪು ಟೆಂಪಲ್ ಸೊ ನನ್ನ ಷಷ್ಠಿ ಅತ್ತೆ ಎಲಂಜಿ ಸೊ ನನ್ನ ಎಲಂಜಿ ಷಷ್ಠಿ ಅತ್ತೆ ಕುಡುಪುದ 26 ಅದು ಪೋಡು ಇರೋತ್ತ ಆಜೆಕ್ ಕುಡುಪು ಷಷ್ಠಿ ಗೌಜಿ ಪುಣ್ ಕುಡುಪುಡು ಇರ್ ಬೈದಾರಪ್ಪ ಕುಡುಪು ಷಷ್ಠಿಗೆ ಎಲ್ಲಿಪ್ಪನಾಗ ಐದಕ್ಕಿಂತ ಇಂಚೋ ಬೈಜಾರಿ ಲಾಸ್ಟ್ ಟೈಮ್ ಇನ್ನೊಟ್ಟಿಗೆ ಇಜ್ಜಾಡಿ ಬೈಜಾರ ಇಜ್ಜಾಡ್ ಮದ್ಮೆದ ಸ್ಟಾರ್ಟಿಂಗ್ ಬೈಜಾರ ಪಾಪ ಜೋಕ್ಲಿಗೆ ಎಕ್ಸಾಮ್ ಷಷ್ಠಿ ದಾನಿ ಮುಗಿಯುಡು ಅದು ಪೋಡು ಇರತ್ತ ಮೂಜೆಕ್ ದಾದನ ಸ್ಟಾರ್ಟ್ ಆಪುಂಡು ಜೋಕ್ಲಿಗೆ ಎಕ್ಸಾಮ್ 23 24 25 ಷಷ್ಠಿ ದಾನಿ ಮುಗಿಯುಡು ನಾನು ರಜೆ ಪೋಡು ಜೋಕ್ಲಿಗೆ ಡೌಟ್ ಸೊ ಸರಿಪಳ್ಳ 8 ಪಾಯಿಂಟ್ ಪೋಯ್ಜನಮ ಸೀದಾ ಬತ್ತ ಐತ ಪಿಲಿಕುಳದಲ್ಪ ಪೋಪುನ್ ಅಲ್ಪ ದಿರಟ್ಟು ಅವೇ ಫೋಟೋಸ್ ದೆಪ್ಪುನು ಎಂಜಿನೆ ನೋ ಬೋಟ್ ಎಂಕ್ ಎನ್ನ ಈ ಡ್ರೆಸ್ ಡಿಜ್ಜಿ ಫೋಟೋ ಉಂಡದ ಬಕ ಡಿಪಿಡ್ ಅವೇ ಮೈನ್ ಮಾರ ಓ ಡಿಪಿಡ್ ವಾಲ್ ಪೇಪರ್ಡ್ ಅವು ಫುಲ್ ಈ ಡ್ರೆಸ್ ಡಿಜ್ಜಿ ಕಾಲಿ ನೆಟ್ಟುಪ್ಪುನು ಗೊತ್ತಾಂಡೆ ದಾದೆ ಪೋಯಿ ಪಾ ಪ್ಲೀಸ್ ಪೋಯಿ ಓಯ್ ನೋಟ್ ಪೋಯಿ ನಂಗೆ ಗೊತ್ತುಜಿ ಅಮ್ಮ ಕಾಲ್ ಮಾಡ್ಕೊಂಡೆ ವೇಟ್ ಬಂದೊಂದಿಲ್ಲ ಅಂದವ್ರು ಸೊ ಅಮ್ಮಗ್ ಫ್ರಾಂಕ್ ಮನ್ಪೋಗನ ದೇ ಬುರ್ಚಿ ಬೇರೆ ಬರ್ಪುಜೇರ್ ಗೈಸ್ ಫ್ರಾಂಕ್ ಮನ್ಪೋಲಿ ಮನ್ಪೋಗನ ದೇ ದಾದಾಪುಂಡು ಪ್ರಾಯ ಪಣ್ಣ ಅಂಚಿಂದ ಪ್ರಾಯ ಹತ್ತು ಜರೆಗೆ 52 ಆತೀನಿ 52 53 ಸಮಥಿಂಗ್ ರನ್ನಿಂಗ್ ಮನ್ಪುಗೈ ಪೋಲಿ ಯಾವನ್ಪ ಇರು ಇಜ್ಜಂದಿನ ಪಗ ಯಾವನ್ಪ ನಿಗೆ ಫ್ರಾಂಕ್ ಇತ್ತೆ ಮನ್ಪುಜಿ ಈ ಇಜ್ಜಂದಿನ ಟೈಮ್ ಮನ್ಪ ಎಂಕ್ ಬೇಲೆದಾದುಂಡ
ಪನ್ಪುಂದುಲೆ ಗಲ್ಗೆ ಟೈಮ್ ಗಿರೆಗ್ ಕಾಫಿ ಮಲ್ತದು ಗುರ ಟೈಮ್ ಬೇರೆ ಕಾಫಿ ಮಲ್ತಿ ಕೊರ್ಪೆ ಗೈಸ್ 1 ಗಂಟೆ ಗೊರ 10 ಗಂಟೆ ಗೊರ ಕಾಫಿ ಲವರ್ ಕಾಫಿ ಎತ್ತೆ ಟೀ ಸಾರಿ ಟೀ ಲವರ್ ಪನ್ಪೆರತೆ ಟೀ ಲವರ್ ಮೇರ್ ಎಂಕ್ ಟೀ ತೂಂಡಾಪುಜಿ ಟೀ ಲವರ್ ಮೇರ್ ಏರೆಗ್ ಪುರ ಟೀ ಇಷ್ಟ ಕಮೆಂಟ್ ಮನ್ಪ್ಲೆ ಆಲ್ಮೋಸ್ಟ್ ಎಂಕ್ ಟೀ ಆಪುನೆ ಇಜ್ಜಿ ಕರೆಕ್ಟ್ ಆಪೋಸಿಟ್ ಐಟ್ ಎಂಕ್ ಆಪುಜಿ ಟೀ ಕಾಫಿ ಅಂದ್ರೆ ಓಕೆ ಒಂಚೂರು ಪರ್ಪೆ ಟೀ ಎಂಕ್ ಇಷ್ಟ ಆತು ಮೇರೆಗ್ ಟೀ ಪಂಡ ಜೀವ ಅದೇ ಅಲ್ಲೇ ಅದೇ ಓಕೆ ನಮ್ಮ ಅರಿ ಛಾಯ ಓ ಮಂಜೂರ್ ತಿಕ್ವಾ ಒಟ್ಟಸ್ಪುರ ದೆಪ್ಪನಾಗ ಓಕೆ ಇಂಚಿ ಲೆಫ್ಟ್ ಸಿ ಪಿಳಿಕುಲ ಅಭಿವೃದ್ಧಿ ಪ್ರಾಧಿಕಾರ ಲೆಫ್ಟ್ ಸುಪ್ಪಬಾತನದೆ ಇತ್ತಂಡು ದುಮ್ಮಲ ಇತ್ತನ ಅಂಡ ಪೇಂಟಿಂಗ್ ಪ್ರಾಜು ಕಾತನು ದೇ ಟಿಕೆಟ್ ದೆಪ್ಪುನ ಅಂಡ ಟಿಕೆಟ್ ಕೌಂಟರ್ ಅವಲು ಗೈಸ್ ದಾಗೊತ್ತುಂಡೆ ಸೈನ್ಸ್ ಸೆಂಟರ್ ಪುರ ಇತ್ತೆ ಪಿಳಿಕುಲಗ್ ಎಕ್ಸ್ಪೆನ್ಸಿವ್ ಆತುಂಡವೆ ಮಸ್ತ್ ಬಿಕಾಸ್ ಝೂಕ್ 100 ರೂಪೀಸ್ ಆತುಂಡು ಎರೆಗಂಡ ಗೊತ್ತಿಜ್ಜಿನ ಪನ್ಪುನ್ಯಾನ್ ಝೂಕ್ 100 ರೂಪೀಸ್ ಆತುಂಡು ಚೂರು ಎಕ್ಸ್ಪೆನ್ಸಿವ್ ಇತ್ತೆ ದುಂಬುದಲ ಕೆಜಿ ದುಂಬು ಪನ್ಪುನ ಇತ್ತೆ ಮಾತೆಗ್ಲ ರೇಟ್ ಜಾಸ್ತಿ ಆತನತೆ ಸೊ ಅಂಚಾದ್ ನೆಕ್ 100 ರೂಪೀಸ್ ಆತನ ಮಲ್ಲ ವಿಷಯ ಆಯ್ತು ಸ್ಟ್ರೈಟ್ ಪೋಯಿ ಮಲ್ಲ ವಿಷಯ ಆಯ್ತು ಅಂಡ್ ಝೂ ಟು ಓಕೆ ಝೂಕು ಪೋಲಿದೆ ಪಂಡ ಅನಿಮಲ್ಸ್ ಪೂರ ಉಂಡು ಅಲ್ಪ ಕೆಲವು ಇತ್ತೆ ದುಂಬುಡ್ದು ಒಂಚೂರು ಇಂಪ್ರೂವ್ಮೆಂಟ್ ಬೆಟರ್ ಓಕೆ ದುಂಬ ಅಂಚಿಂದ ದಾಲೆಗ್ ಜಾಂಡ್ ಪೋಯಿನಮ್ಮ ಪೋದೆ ಒಂಚೂರು ತುರುಂತಕ ವೆಹಿಕಲ್ಸ್ ತುಲೆ ಏತ್ ಬೈದ್ರು ಮುಲ್ಪ ಸೈಡ್ ಕಾರ್ ಪುರ ತುಲೆ ಹಾ ಪೋಯಿನಮ್ಮ ಎದುರು ಪೋದಲ್ ಕುಂತಾಗ ಮುಲ್ಪ ಬಕ್ಕನೆ ತೊಲೆ ಪೋದು ಒಂದು 2 ಫೋಟೋಸ್ ಪೋದೆ ಅಂಡ್ ಗೈಸ್ ಈ ಪ್ಲೇಸ್ ನಿಕ್ಲು ಆಲ್ರೆಡಿ ದುಂಬೆ ತೂತಾರು ಒಲ್ಪ ಪಂಡ ಒಂದು ನಮ್ಮ ಪಿಲಿಗುಲಡ್ ಹಲಸಿನ ಮೇಳ ಪುರ ಆಪುಣತೆ ಅವು ಪ್ಲೇಸ್ ಆಲ್ರೆಡಿ ತೂತಾರು ಸೊ ಅಂಚ ಮುಲ್ಪ ಒಂಜಿ 2 ಫೋಟೋಸ್ ದೆಪ್ಪುಗ ಬಂದು ಮೇರೆಲ್ಲೆ ತೊಂಬತ್ತೀನಿ ಮೇ ಶೋಕಿದ್ದ ಪ್ಲೇಸ್ ಒಂಥರ ಗ್ರೀನರಿ ಇಂಕ್ ಗ್ರೀನರಿ ಇಷ್ಟ ಸೊ ಒಂಚೂರು ಗ್ರೀನರಿ ಪಾಟ್ ಬಂದು ಇದೆಲ್ಲ ತೊಂಬತ್ತೀನಿ ಮುಲ್ಪ ಒಂಜಿ ದೆಪ್ಪರ ಸೊ ಫೋಟೋಸ್ ಪೂರ ದೆಪ್ಪ ಓಕೆನಾ ಅಲ್ಲೇ ಒಂದು ನೀರು ದೇ ಇಲ್ಲಿ ಒಂಜಿ ಪಾಂಡ್ ತುಲೆ ಶೋಕುಂಡು ಪ್ಲೇಸ್ ಶೋಕಿಜ್ಜೆಪ್ಪ ಆ ಎಡ್ಡೆ ಉಂಡು ತುಯ್ಯರ ಒಂಥರ ಬೇತೆ ಫೋಟೋಸ್ ಪೂರ ದೆಪ್ಪನ ಕೊಡತೆ ಓಲಾ ಒಂಜಿದೆ ಇದೊಂದು ಆಪುಣತೆ ಫೋಟೋಸ್ ಪೂರ ಶೋಕ್ ಬೈದನೆ ಏನ್ ಪಾಡ್ಬೇನೆ ತೊಟ್ಟಿಗೆ ತುಲೆ ಓಕೆನಾ ಪೋಯ್ಪಾ ದೇ ಪ್ಲೇಸ್ ತುಲೆ ಆಲ್ರೆಡಿ ತೂತಾರೆ ಲಾಸ್ಟ್ ಏನ ವ್ಲಾಗ್ ಪಾರ್ದೇನ್ ಬಲ್ಲೆ ಪೋಯ್ ಸೊ ಇತ್ತೆ ಪೋಯ್ ಅಮ್ಮನ ಇಲ್ಲಕ್ ಪೋಪ ಅಲ್ಪ ತಿಕ್ಕೋ ಸ್ಕೂಲ್ ದ ಜೋಕುಲು ಕಾಲೇಜ್ ಜೋಕುಲು ಆದ್ ಮೇ ಬಿ ಕಾಲೇಜ್ ಜೋಕುಲು ಪಿಕ್ನಿಕ್ ಬೈದೇರು ನಮ್ಮ ಇಲ್ಲಕ್ ಪೋದ್ನ ತಿಕ್ಕೋ ಓಕೆನಾ ಬಾಯ್ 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 ಚಾಯ್ ಗೈಸ್ ಮೇರಾ ಅಮ್ಮ ತೋಜ್ಜೇರು ಅಮ್ಮೇ ಮಮ್ಮಿ ಪಾಪ ಕಾತದು ಕುಲ್ದೇರುಂದಿ ಮುಲ್ಪಂದೆ ಕಂಡಿಡ್ ನಿಲ್ಕುರುಂದಿ ಕಿದಾರೆ ಮೀದು ಸ್ಟಿಕ್ಕರ್ ಉಂಡು ಪೋಂಡ ಅಲ್ಲ ತೂಪುಂದಿಲ್ಲ ಬಿತ್ತಿರ್ ಓ ದೇವಲ್ಲಿ ಆರ್ ಮರ್ಮ ಏನಾಯ್ತು ಇನ್ನತ್ತದ ಏನೊಂದು ತುಯ್ಯರ ಅಬ್ಬಾ ಆರ್ ಕಾತೊಂದುಲ್ಲೇರು ಅಬ್ಬಾ ಚಿನ್ ತೆರ ಪಕ್ಕ ಮುಲ್ತುಡ್ದು ಪಿದಡೋಡು ಎನ್ನ ಅಕ್ಕ ಕಾಲ್ ಮಲ್ತಿ ಕೇಂದ್ರಿಗೆ ಓಲಿರಿ ಮಕ್ಕಳು ತೋಜ್ಜೇರಿಂದು ಎಂಕುಲು ಪಿದಾಡ್ ನಕ್ಲು ಇತ್ತ ಗಂಟೆ ಒಂಜಿ ಕಾಲ ಆಂಡ ಸಮಥಿಂಗ್ ಅಲ್ಲ ಅಡಿಗೆ ಪುರ ರೆಡಿ ಆಣ ಅಂದವಲ್ಲ ಅತ್ತೆ ಅಮ್ಮಿ ಅಕ್ಕನ ಅಡಿಗೆ ಪುರ ರೆಡಿ ಆಣ ಅಂದತಿ ಸ್ಟಿಕ್ಕರ್ ದಿಲೆಗೆ 3 ದಿನ ಮತ್ತೆ ಇಜ್ಜರಿ ಇದು ಬೊಕ್ಕಗು ಸಂಕ್ರಾಂತಿ ಅತೇನಿ ಗೈಸ್ ಅಂದೆ ಏನ ಮಮ್ಮಿನ ಎ ಬಿ ಪರ್ದಾಡು ABCD ಜ್ಯೂಸ್ ಗೆಂದು ABCD ಶೋಕು ನೆಂಚೊಂಡಿಯೇ ಎ ಬಂಡ ಆಪಲ್ ಬೀಟ್ರೋಟ್ ಸೀದಾದೆ ಕ್ಯಾರೆಟ್ ಬೊಕ ದೀದದೆ ಓ ದೀದದೆ ದಾಳಿಂಬೆ ABCD ಜ್ಯೂಸ್ ABC ಜ್ಯೂಸ್ ಕೆಂದೆ ಅನ್ನು ಒಂದು ABCD ಜ್ಯೂಸ್ ಸೋಕುಂಡು
ಬೆಂಕಿರ ಬರ್ದು ಹೊಡ್ಸ್ಕೊಲಿ ಪರ್ಕಟ್ಟು ಬಚ್ಚಂಕು ನಿಂದು ಚಿಪ್ಸ್ ಗೈಸ್ ನಮ್ಮ ಪಿದಡ್ನಿ ಮುಳ್ತುಡ್ದಿತ್ತ ಅಕ್ಕನವರ ಮನೆಗೆ ಆರ್ ಬರ್ಪುಜೇರಿಗೆ ಯಾರಾಗ ನೀರ್ ಬೈದನ್ಗೆ ಅಂಚಾದು ಆ ನೀರ್ ಬಿಡ್ದು ಆರ್ ಬರ್ಪುಜೇರಿಗೆ ಇನಿ ಅರ್ನ ಜೋಕ್ಲೆಗ್ ಬರೋ ಒಂಚೂರು ನೀರ್ ಪುರ ಪಾಡ್ರಂಡಿಗೆ ಅಂಚಾದಂದೆ ಮೂಲು ತೊಷ್ಪಾಯ ನಿಕ್ಲೆ ತೂಲೆ ಒಕ್ಕೊಂದುರ್ಲೇರ್ ಮುಲ್ಪ ದೈತ ಮುಜಲ್ದಿ ನೇ ನೀರು ಇಂದೆ ಆ ಗೊತ್ತಿದ್ದು ಶಾಲು ಬೇಲೆ ಪೋಪತ್ತೆ ಯಾಕೆ ಬರ್ಕೊಂಡು ನೀರೇ ಬಾಕಿ ದಿನ ಈಡ್ದಾನೆ ಮುಂಡು ತೂತುದೀನಿ ಸೊ ಎಂಗ್ಳು ಪಿದಾಡು ಅಪ್ಪಣ ಏ ಪಾರ್ ಈಗ ಫೋನ್ ಮಲ್ಪ್ಲೆ ಫೋನ್ ಮಲ್ಪ್ಲೆ ಓಕೆ ಬರ್ಪಾ ಓಕೆ ಬರ್ಬೇಕು ಸೊ ಈರ್ನಲ್ಲಿ ಬರ್ತೀನಿ ಪೊಕ್ಲೊಂದು ಬರ್ಚಿ ಟಾಟಾ ಅಕ್ಕ ಬಂದೇರು ಬಾಯ್ ಬಾಯ್ ನೇ ಮುಲ್ಪ ಎನ್ನ ಜೀಜು ಪೋಲ್ಲೇರು ನೇ ಮುಲ್ಪ ಏನನ್ ಬಿಡ್ದು ಉನೊಂದುಲ್ಲ ತುಲೆ ತೋಜ್ಜಲ್ ನೇ ಗೈಸ್ ಮೊಯನ್ ತುಲೆ ಏನನ್ ಬಿಡ್ದು ಉನ್ಪಿನಿ ಮಮ್ಮಿ ಬೈಜೇರ್ ನೆಕ್ಕಿ ನಿನ್ ತುಲೆ ಇಲ್ಲಿ ಬರ್ತಾನ ಬರ್ತದ ಪಿಲಿಪಿಲಿ ಹೋಗಿ ಅತ್ತೆ ಸೆಂಟರಿಗೆ ಬರಲ್ಲ ಅತ್ತೆ ಹೋಗಿ ಆವಲ್ಯಾ ಏನನ್ ಬಿಡ್ದು ಉಂಡಿನ ಲೇಟ್ ಆಂಡ್ ಬನ್ನಾಗ ದೇ ಮುಲ್ಪ ಬಾವಾಜಿ ಮುಲ್ಪ ಅಕ್ಕಾಜಿ ಅಮ್ಮೋಲೇರ್ದೆ ಅಮ್ಮೋಲೇರಕ್ಕ ಕಿನ್ನಿಗ್ ಮೊಲೆಂತುಲೆಗೆ ಮೊಲ ಮುಸುಂತುಲೆಗೆ ದಾದೆ ಪಾವು ಬಾಬಾ ಬ್ಯಾಗ್ ಓಪನ್ ಮನ್ಪ್ಲೆಗೆ ಜಿಪ್ ಓಪನ್ ಅನ್ಪ್ಲೆಗೆ ಮೊಲ್ಲ ಮುಸುಂತುಲೆಗೆ ದಕ್ಕ ಮೊಲ್ಲ ಮುಸುಂತುಲೆಗೆ ನಂಜಲ್ದಿನ ಮೊಲೆಂತುಲೆ ಗೈಸ್ ಮೊಲೆಂತುಲೆ ಏರೆಗಾವ್ ಖುಷಿಯಂಡು ಅವಿರೇಗತ್ತು ಬಂಗಾರ ಅವ ಅಕ್ಕಗ್ ಅಕ್ಕಗ್ ಆಯ್ತಾ ಇದು ಕೋಟ ಅಲ್ಲ ಪ್ಯಾಂಟ್ ಅಲೆ ಅಲೆ ದಾದೆ ದಾದೆ ಭೂಮಿ ಪ್ಯಾಂಟ್ ಖುಷಿ ಅಂಡ ಭೂವಿ ಶೋಕುಂಡ ಶೋಕುಂಡ ಇನಿ ಅಕ್ಕ ಇಂಕೋಸ್ಕರದಾದ ಸ್ಪೆಷಲ್ ಮಂದಿರ್ ಗೊತ್ತುಂಡಿ ಬಂಗುಡೆ ರೆಸ ಬೊಕ್ಕ ಬಂಗುಡೆ ಫ್ರೈ ಎಂಕ್ಲ ತಿಂದಾಂಡ್ ಎಂಕ ತುಷ್ಪೇರ ನೆನಪಿಜ್ಜಂಡ ಕಿತ್ತ ತುಷ್ಪವನು ಆ್ಯಂಡ್ ಸುಕ್ಕ ಕೋರಿ ಸುಕ್ಕ ಪಾಪ ರಪ್ಪ ರಪ್ಪ ಮಲ್ದಲ್ ಮಾರೆ ಪಾಪ ಯಾನ ಅವತ್ತಂದ್ರೆ ಕಾಂಡೆ ಪುಲ್ಲ ಕಾಂಡೆ ಒಂಜಿ 7 ಗಂಟೆಗೆ ಬಂತೆ 7 ಗಂಟೆ ಇಂಚು ಬಲಿ ಕಪ್ಪಾರ್ಪ 7 ಗಂಟೆ ಒಂದು 7 ಗಂಟೆಗೆ ಬಂತೆ ಅಕ್ಕ ತೋರ್ಪೋಡು ಒಂದು 20 ಜನಕ್ಕೆ ಫೋನ್ ಬಂತದು 10 ಬೈದಂದು ಯಾ ಬಕ್ಕ ಕೋರಿ ಕನಪದು ಬಕ್ಕ ಕೋರಿ ಕನಪದು ಒಲೆಂತಲಿ ಎನ್ನ ಐದು ಹೆಜ್ಜಂದು ನಾನು ಎಂಕ್ಲಿ ಎಲ್ಲ ವೆಜ್ ಅತ್ತ ಅಂಚ ಇತ್ತಿನೇನು ಸುಧಾರ್ಪ ನಾನು ಇತ್ತೆ ಮಕ್ಳಿಗೆ ಎಲ್ಲರಿಗೂ ಬೊಕ್ಕ ವೆಜ್ ಅಂಚಾದು ಇನಿ ಇತ್ತಿನ ಸುಧಾರ್ಪಗ ನಿತ್ತೆರಿಗೆ ಬಟ್ ಯಾನೊಂಜಿ ಕಾಂಡೆ ಪುಲ ಕಾಂಡೆ ಆಜರ ಗಂಟೆಗೆ ಕಾಲ್ ಮಲ್ತು ಪಂಡಿ ಬೊಕ್ಕ 11 ಗಂಟೆ ಪತಂಜಿ ಗಾರಿದನ್ಯ ಪತ್ರಡಾತನೆ ಬನ್ನಾಗ ಐದ್ ಬೊಕ್ಕ ಪಾಪ ಪೂರ ಕಂತಿದ್ರು ರೆಡಿ ಬಂತೀನಿ ಶೋಕ್ ಆತನವಾ ಸೂಪರ್ ಆತನ್ ಅಕ್ಕ ಕ್ಯಾ ಕರ್ತೀಯು ಅಂದಯ ಕಾಸಿಕಂಡ ಅವು ಬಂದು ಕುಂಬದ್ದು ಓಡೆ ಬಕ್ಕ ಕುಸ್ತಿ ಅನ್ಪುನು ಸೇಲೆ ಸುಂದರಿ ಇಲ್ಲಿ ಇಡ್ತುಲೆ ನಮ್ಮ ಕಿನ್ನಿಗೆ ಬ್ಯಾಗ್ ಕಂತಿನ ತೂದು ಪೊನ್ನಾಗ ದಾಲವಲ್ಲಿ ಬಲೆಪ್ಪ ಬ್ಯಾಗ್ ತುಷ್ಪಲೆ ಆಯ್ತು ಓಜ್ಜರಿರ್ ಬಲೆ ಬ್ಯಾಗ್ ತುಷ್ಪಲೆ ಬಾಬಾನ ಇಷ್ಟ ಅಂಡೆ
ಮಸ್ತ್ ಇಷ್ಟ ಅಂಡೆ ಓಕೆ ನನ್ನ ವನಸ್ಪುರ ಆಡ್ ಗೈಸ್ ನನ್ನ ತೋಡ್ ನನ್ನ ದಾಲೆಜ್ಜಿ ಇಂದು ವ್ಲಾಗ್ನು ಇದೇನು ಏನು ಮನ್ಪುಗನೆ ಬಾಬಾ ನಮ್ಮ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪ್ಲೆ ಪಲ್ಲೆ ಲೈಕ್ ಮನ್ಪಿ ಶೇರ್ ಮನ್ಪ್ಲೆ ಶೇರ್ ಮನ್ಪಿ ಸಪೋರ್ಟ್ ಮನ್ಪ್ಲೆ ಪೇಪರ್ ಮನ್ಪಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಕಂಪಿ ಓಕೆ ಒಯ್ ಆ್ಯಂಡ್ ನಮ್ಮನ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಗೈಸ್ ನನ್ನ ಲೆಂತಿ ಪಾಡೊಂದು ಪೋಣ ಉದೊದ್ದಾಪುಂಡು ವ್ಲಾಗ್ ಅತಯ್ಯ ಅತಯ್ಯ ನನ್ನ ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಅದಕ್ಕ ಅಲ್ಪ ಮಂತನ ಅಮ್ಮಮ್ಮನ ಇಲ್ಲ ಅಮ್ಮಮ್ಮನ ಅಮ್ಮಮ್ಮನ ಉಲ್ಲ ಚೂರ್ ಮಂತೀನಿ ಅಲ್ಪ ಪೋಯಿನಿ ಮಮ್ಮಿನವ್ರು ಮಂತ ಮಮ್ಮಿನವಳು ಪೋಯಿನಿ ಇವು ನಿಲ್ಕೋ ಚಿಂಚಿವಲ್ಲ ತೋಜ್ಜ ಮಮ್ಮಿನವಳು ಪೋಯಿನಿ ಬತ್ತೀನಿ ನಮ್ಮ ಜಾಸ್ತಿ ಕೊಡ್ತು ತುಜ್ಜ ನೀರು ಬೈದು ನೀರು ಬೈದಿನಿ ಸೊ ಅಂಚಾದ್ ಓಕೆ ಏನು ವ್ಲಾಗ್ ನೆನ್ ಮನ್ಪ ಬಾಯ್ ನನ್ನ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬಾಯ್ ತೂಕ ಬೊಕ್ಕ ಮೀನು ಓಡೆ ಗಣ ಪೋಯರಿತ್ತ ಡಕ್ಕುಡು ನಿಮ್ಮಿ ವ್ಲಾಗ್ ಮಲ್ಪೇನ್ ಓಕೆ ತಾ ಬಾಯ್